ಜನನಿಗೂ ಬರ್ತಾರೆ. ಜನನಿಗೂ ಬರ್ನಾಗ ಮನುಷ್ಯ ಮಾತ್ರ ಅನ್ನೊಂದಾಂಡದ ಕಾರ್ಮಿಕದ ಸತ್ಯವು ಅಂಚೆನೆ ಅನ್ಯಾಯ ಮಲ್ತಿನ ಅಂಚಿತ್ತಿನ ಕಾರ್ಪದ ಭೈರವ ಸೂಡಾಡ್ದ ಅದು ಒಂಜಿ ಕೈನ ಕಲೆ ಒಂದು ಮಾನವರಂಗನೋಡು ಇಪ್ಪುಡಂಚಿತ್ತಿನ ಬರ್ತುಡು ತಂಗಡಿಯೇ ನಾಡೊಂದು ಬರ್ಪಿನಂಚಿತ್ತಿನ ಬರ್ತುಡು ಒಂದು ದೇಗಣ್ಣ ಇಂಚಾಂಡು ಪಂಡ ಕೆನ್ನಗ ಕಾರ್ಲದ ಭೈರವ ಸೂಡೆ ಕೊಟ್ಟಂಚಿತ್ತಿನ ಹೆಚ್ಚದ ಫಲ ಮಗ ಅನ್ಪಂಡ್ ಬಣ್ಣಗ ಅದಗ ಸತ್ಯಮ್ಮ ಬಂಟ್ಪರು ಅನ್ಯಾಯನೇ ಅಧರ್ಮನೇ ತರದೆತ್ತು ಸಿರ್ಗುನಂಚಿತ್ತಿನ ಪೊರ್ತುಡು ನನನಂಕ ಮನುಷ್ಯ ಜನ್ಮ ಬೊಡ್ಚಣ್ಣ ಕಾಯ ಬುಡ್ದು ಮಾಯಾಕ ಪಂಪಿನಂಚಿತ್ತಿನ ಪೊರ್ತುಡು ಸಂಗಡಿನ ಪಾತ್ರನೊಂದು ಮಾಧವರಂಗನೋಡು ಕಾಯ ಬುಡ್ದು ಮಾಯಾದು ವೆಂಕಟರಮಣ ಅಂಚನೆ ವೆಂಕಟರಮಣ ದೇವರು ನಿಗಲೆಗೆ ಮೆಚ್ಚಿದು ನಿಗಲೆಗೆ ಪತ್ತೆರೆ ಜೂಟಿಗೆ ದಕ್ಕೆರೆ ಕಲ್ಲು ಅಂಚನೆ ತಂಗಡಿಗೂ ವಿಭೂತಿನ ಕರಡಿಗೆ ನಾಗಬೆತ್ತನು ಕೊರ್ದು ಆಶೀರ್ವಾದ ಮಲ್ತದು ಧರ್ಮ ವರ್ಪುಲೆ ಬಾಲೆಲೆ ಅಂದ್ಬಂಡು ಪಂಚನಂಚಿತ್ತಿನ ಪುಟ್ಟುಡು ತಿರ್ಗದು ದೂನಗ ದೋಜುಡು ಕಾರ್ಲದ ಭೈರವ ಸೂಡನ ಅರಮನೆ ಸಂಗಡಿ ಮಣ್ಪಲು ಅನ್ನಾಣದ ನಂಕ ಮಲ್ತಿನಂಚಿತ್ತಿನ ಅನ್ಯಾಯನು ಬಗೆ ಸಾಧ್ಯೋಡು ಪಂಪಿನಂಚಿತ್ತಿನ ಪೊಟ್ಟುಡು ఆయన ರಂಗ ಚಾವಡಿನೇ ಪಡಿ ಮಲ್ತದು ಕಾರ್ಲದ ಕಡಬೇಟೆಗೆ ಕಲ್ಲು ದಕ್ಕದು ತರಬೇಟೆಗೆ ತೂಕೊರ್ದು ಮಧ್ಯಪೇಟೆಡೆ ಉಂಟದು ಬರ್ಲು ತೂಯಿನಂಚಿತ್ತಿನ ಮಾಮಲ್ಲ ಶಕ್ತಿಲು ನಿಗಲು ರಾಮಗುಡ್ಡ ಕುಂಜಮೂಲ್ಯ ಬಾಡಿಚ್ಚಿತ್ತಿನ ಪಾಷಾಣನು ಆಯಗ ತಿನ್ಪದು ಪಾಷಾಣ ಮೂರ್ತಿ ಎಂದು ಬಂಡ್ಕೊಂಡರು ಉಮರವೈರನ ಮಂತ್ರಗೂ ಕುತಂತ್ರಗೊಪ್ಪುದು ಮಂತ್ರಗೂ ಸಿಕ್ಕಂದಿನಂಚಿತ್ತಿನ ಶಕ್ತಿಲು ಪವಿತ್ರವಾಯಿನಂಚಿತ್ತಿನ ಗೋಳಿಗಟ್ಟದ ಈ ಗ್ರಾಮದ ಭಕ್ತಿದ ಪಾಶೋಗು ವಾತಾಲೋಡು ಸಿಕ್ಕದು ಗಜಪಾಡ್ದು ನಿಜಾತರಂದು ಮನುಷ್ಯ ಮಾತ್ರಡ ತೆತ್ತು ಬಂದ್ರೆ ಅಸಾಧ್ಯ ಕಲ್ಪುಡ ನಮ್ಮೊಂದು ಬೋದಿನ ಗ್ರಾಮ ಅಂಚನೆ ಲೆಪ್ಪದ ಇಲ್ಲು ಹಕ್ಕದ ಮಣ್ಣು ಸಮಿತಿರು ಎಡತರು ಬಲತಿರುದು ಇವೊಂದು ಪೂರ್ವಿಕರು ನೇಮಕ ಮಲ್ದಿರ ಅಂಚಿತ್ತಿನ ದಿನಟ್ಟು ನಿಗಡೆ ಸಿರಿ ಸಿಂಗಾರದ ಸೇವಕರುಡು ಐತಾರ್ತಿ ಬರ್ಲುದುವಡು ಗಂಧಾಪ್ರಸಾದ ಬತ್ತಡು ಗ್ರಾಮ ಉದ್ಧಾರ ಅವಳನ್ನು ಬರೆದು ಆಸೆ ಪಡೆಸಿದ್ದು ಜೋಡಣೆ ಮಲ್ತೇರು ಆ ಪ್ರಕಾರ ತಂತ್ರದಾರರ ಮುಖಾಂತರ ಕಲಶಾಭಿಷೇಕನೆ ಮಲ್ಪ ಒಂದು ಅಂಚನೆ ಪಾಡಿಗಜ ಗಂಬಡು ಏರೈನ ಕೊಂತರಡು ವೈಪಾಯಿನ ಕೊಡಿಟ್ಟು ಕಡಿಮು ಕೇಳಿಡು ಬರೈನ ಮಂಡಲಡು ದೀನ ಸೂಸ್ತಿಗೇಡು ಉಡತ್ತಿನ ತಾರಾಯ್ಡು ಕಲತ್ತಿನ ಪಂಜರಡು ಪಾಡಿನ ಧೂಪೋಡು ದೀಪೋಡು ಕಿರೀಟ ಸಿಂಗಾರಾದು ಮೇವೈತ್ತದ ಉಂತಿನಂಚಿತ್ತಿನ ದಿಶ ಮಕ್ಕಳ ಆವಡು ಅನೇಕ ತರತ ಹೆಚ್ಚು ಕಡಿಮೆ ಏರ್ಪೇರು ವಿಷಾಮೃತ ಇಪ್ಪಿರೆಯೋ ಕಲ್ಪುಡ ವಿಷಗಳಿಗೆ ಬರ್ಪಿನ ಇತ್ತರಂದಾಡ ಎప్పుడు ಬರಿದೇವರನ ಪಾದ ಬತ್ತಲ ಅಮೃತಗಳಿಗೆ ಸಿದ್ಧಿಯೋಗ ಮತ್ತಲ್ಲ ಸ್ವಾಮಿ ಲೋಗನ ಮುಡ್ಲ ಮುಖಮೂರ್ತಿರಾಲ ಮುಖಮೂರ್ತಿನ ಮುಡ್ಲ ಮುಂತಾದ ದಿಶ ಮಕ್ಕಳ ಬಿಟ್ಟು